ಅಣ್ಣ 2 kg ಕೊರ್ರಿ ಕೊರ್ಲಿ. ಹಾ ಹಾ ಸೇತಾಂಡ್ ನಾನು ತೀರ್ವ ಓ ಕಾಸು ಕನಜ್ಜಿ ಮಾರೆ ಬೊಕ್ಕ ಕೊರಲ್ಯಾ ಬೊಕ್ಕ ಅದು ಓ ನಿನ್ನ ಬೊಕ್ಕ ಕೊಡುದು ಕಡ ಉಡುಪೆ ಅವೇ ಅಲ್ಪದಲ್ಲ ಓ ಇದನ್ನ ಮಲ್ಲೇಜಿ ಬೊಕ್ಕ ಪೊಪ್ಪಡ ಇದನ್ನ ಅನ್ನಡ ಕಾಸು ಕೊಡುದು ಕಡ ಉಡುಪೆ ಏನು ಊರ್ದೇನೆ ಮಾರೆ ಬಲ್ತೋಪೆನ ಪೇ ಮಲ್ಪುಗ ಪಂಡ ಮೊಬೈಲ್ ನೆಟ್ವರ್ಕ್ ಲಿಂಜ್ ಅದಲ್ಪು ದಾ ಪರ್ಸನಬಲ್ ಪೂರ ಒಂದೇ ರೀಸನ್ ಬಂದ್ಪೇರ್ ಬಂದು ಐಕೆ ಆತ್ ಮಲ್ಲ ಬ್ಯಾನರ್ ಬರ್ದ ತುಲಾಲ್ ಶೇ ನೀನು ಪರೋಡ ನಿತ್ತೆ ಅವೆ ನೀವು ಅಗಡೆ ದುಂಡೆ ಬರೆ ಪಾಂತಿತ್ತ ಮಾರ ಏನೋ ಮಲ್ಪು ನಿತ್ತೆ ದುಡ್ಡು ಉಂಡತೆ ಅಮ್ಮ ಕತ್ತು ಕೊಡ್ಪೇರವೆ ಬರಿತೀನಿ ಜೊತೆ ಮಾರೆ ಬ್ಯಾನರ್ ಸೈತಿ